ಹಾಯ್ ಯಾನ್ ಮಲ್ಲಿಕಾ ಯಾನಿ ನಿನಗಳಿಗೆ ಕೋರಿ ಬೊಕ ಮೀನದ ರೆಸಿಪಿ ತೋಜಾಂದಿಲ್ಲೆ ಒಂಜೆ ಮಸಾಲುಡು ರೆಡ್ ಎನ್ನ ಮಲ್ದಿನೇನ ಐಕೆ ಯಾನ್ ಏನ ಮೀನ್ಗೆ ತೊಂದೆನ್ ತೋಜಾಯ ಫಸ್ಟ್ ಬಂಗುಡೆಗೆ ತೊಂದೆ ಏಲ್ ಬಂಗುಡೆಗೆ ತೊಂದೆ ಮೀಡಿಯಂ ಸೈಜ್ ಒಂದು ಬಂಗುಡೆ ನೇನು ಚಾಕುಡೆ ಇಂಚ ಕಟ್ ಮಲ್ದೆ ಇಂಚ ಕಟ್ ಮಲ್ತಂಡ ಮಸಾಲೆ ಎಡ್ಡೆ ಒಯ್ತು ನೋಡು ಸುರುಟಿ ಅನ್ನೆಕ್ ಒಂಜಿ ಚಮಚ ಮಂಜಲ್ದ ಪೊಡಿ ಪಾಡ್ವೆ ಮಂಜಲ್ದ ಪೊಡಿ ಪಾಡ್ನೆ ಸರಿ ಬಿರೇಸದ್ದಿ ಪಂದಿನ ಪೂರ ಮೀನಿಗ್ಲ ಸರಿ ಒಂದಿನ ಮಂಜಲ್ನ ತಾಗದಿಪ್ಪೆ ಪೂರ ಮೀನಿಗ್ಲ ಮಂಜುಲು ಸರಿ ಇಟ್ಟು ತಾಗದ್ದಿಯೇ ಇತ್ತೆನ್ನಕ್ಕೆ ಮಸಾಲ ರೆಡಿ ಮಲ್ಪುವೆ ಕೊತ್ತಂಬರಿ ಸೊಪ್ಪು ಒಂಜಿ ಕಟ್ಟು ಒಂತೆ ಪುದೀನ ಖಾರಕ್ಕೆ ಬೂಡಿ ತಿನ್ನತ್ತು ಕಾಯಿ ಮುಂಚಿ ನೆಟ್ಟೊಂಜಿ 15 ಕಾಯಿ ಮುಂಚಿ ಉಂಡು ಖಾರದ ಮಿತ್ತಿಗೆ ತೊನ್ನೆ ಒಂಜಿ ತುಂಡು ಶುಂಠಿ ಬೊಕ ಒಂಜಿ ಬೆಳ್ಳುಳ್ಳಿ ಬೊಕ ಎಡ್ಡೆ ಮುಂಚಿ ಒಂಜಿ ಚಮಚದತ್ತೆ ಎಡ್ಡೆ ಮುಂಚಿ ಪಾಡೋಡು ಖಾರ ಬೋಡಾಂಡ ಜಾಸ್ತಿ ಕಾಯಿ ಮುಂಚಿಲ ಪಾಡೋಲಿನೆಕ್ ಮತ್ತೆ ಮಿಕ್ಸಿ ಜಾರ್ ಒಂದೇನು ಪೂರೆನ್ನ ಪಾಡ್ದುಗೆ ತೊನ್ವೆ ಒಂದು ಖಾರದ ಕಾಯಿ ಮುಂಚೆ ಬಂಗುಡೆಗೊಂತೆ ಖಾರ ಬೋಡಾಪುಂಡು ಯಾಕೆನ್ ಖಾರದ ಕಾಯಿ ಮುಂಚೆ ಪಾಡ್ದಿನ್ನೆಕ್ ಇಂಚನೆ ಇಡೀ ಒಂಜಿ ಬೆಳ್ಳುಳ್ಳಿ ಪಾಡೋಡ್ನೆಕ್ ಕೋರಿ ಬೊಕ ಮೀನು ರಡ್ಡೆಕ್ಲ ಒಂಜೇ ಮಸಾಲ ಪಾಡೊಂದುಲ್ಲೇನ ಇತ್ತೆನೆಕ್ ಲಿಂಬೆ ಪುಳಿತ ರಸ ಪಾಡೊಂದುಲ್ಲೆ ಲಿಂಬೆ ಪುಳಿತ ರಸ ಪುಳಿ ಕೇತ್ ಬೋಡು ಆತ್ ಪಾಡೋಡು ಲಿಂಬೆ ಪುಳಿ ಇಜ್ಜಿಡ ವಿನಿಗರ್ ಪಾಂಡಲ ಆಪುಣ್ಣೆಕ್ ಬೊಕ ಎನ್ನ ವಿಡಿಯೋ ಪೂರ ತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಜರಾಗು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ತೆನೆಕ್ ರುಚಿಗೆ ಬೋಡಾಯ್ನ ಉಪ್ಪು ಪಾಡೊಂದುಲ್ಲೆ ಸಣ್ಣ ಕಡೆದಿಗೆ ತೊನ್ವೆ ಇಂಚ ಪೇಸ್ಟ್ ಮಲ್ತಿಗೆ ತೊಂದಿನ నేనుంచి ప్లేట్కి పాడవేను తెనెక్కు ಒಂಜಿ ತೆತ್ತಿ ಉಡೆದ್ ಪಾಡ್ವೆ ಮತ್ತೆ 2 ಚಮಚದಾತ ಅರಿತಿ ಇಟ್ಟು ಪಾಡ್ತಿಗೆ ತೊಂದೆನ್ನೆಕ್ ತೆವೆನ್ನ ಸರಿ ಮಿಕ್ಸ್ ಮಲ್ತುಂಡೆ ಇತ್ತೆ ಬಂಗುಡೆಗೊಂದು ಮಸಾಲ ತಾಗವೇನು ಮೀನಿಗೆ ಪೂರ ಕಟ್ ಮಲ್ದಿನಲ್ಪ ಸರಿ ಮಸಾಲ ತಗೊಡು ಮೀನ್ದ ಉಲೈ ಮರ್ಗಿಲಿಗ್ಲ ಸರಿ ಮಸಾಲ ತಾಗದು ಗೆತ್ತೊನ್ವೇನು ಪೂರ ಮೀನನ್ನ ಪೂರ ಮೀನಿಗ್ಲ ಮಸಾಲ ಪಾಡ್ದು ದೀತೆ ಒಂತೆ ಪೊರ್ತು ಮಸಾಲ ಒಯ್ತೊಂಡ್ರೆ ಬಿಡೋಡು ಫ್ರಿಜ್ ದೀಪೇನು ಒಂದೇನು ಇತ್ತೆ ಅಂಚನ್ ಚಿಕನ್ಗ್ಲ ಪಾಡ್ವೇನು ಅವೇ ಮಸಾಲನು ಚಿಕನ್ ಪಾಡೊಂದುಲ್ಲೇನು ಅರ್ಧ ಕೆಜಿ ತಾತೆ ಚಿಕನ್ಗೆ ತೊಂದೆ ಒಂದೆಲ್ಲ ಅಂಚೆನೆ ಸರಿ ಮಿಕ್ಸ್ ಮಲ್ತಿಡು ಫ್ರಿಜ್ ದೀಪೇನು ಒಂಜಿ ಗಂಟೆದ ತಂಡಲ ದಿಯೋಡಾಪುಂಡು ಕಮ್ಮಿ ಪಂಡ
ಸರಿ ಮಸಾಲ ಹೋಯ್ತನ್ರಿ ಈಗ ಇತ್ತೇನು ರೆಡ್ ಎತ್ತ ಮೀನ್ದ ಬಕ್ಕ ಕೂರಿದ ರೆಡ್ ಎತ್ತಲ್ಲ ಟಿಕ್ಕ ಮಲ್ತೊಂದುಲ್ಲೆ ಒಂದು ಮಸ್ತ್ ಟೇಸ್ಟ್ ಆಪುಂಡು ನಿಗುಲ್ಲವರ ಇಂಚ ಟ್ರೈ ಮಲ್ತುತುಲೆ ಒಂದೇಕ್ ಪೂರ ಸುರಿದಾತಂಡೆ ಇತ್ತ ಗೆಂಡೊಡ್ದಿ ಒಂದುಲ್ಲೆ ನಂದಿನ ಇತ್ತೆ ಮಸಾಲ ಪಡ್ದಿತ್ತಿನ ಮೀನನ್ನ ಅಂಚೆನೆ ಅವೇಗೆ ಒಂದೇಕ್ ದೀಪನ ಅವು ಗೆಂಡೊಡೆ ಕಾಯಿನ ಮಸ್ತ್ ಟೇಸ್ಟ್ ಆಪುಂಡು ಉದೆನ್ನು ತವಾ ಫ್ರೈಲ ಮಲ್ಪರೆ ಆಪುಂಡು ಬಂಗುಡೆನ ಡೀಪ್ ಫ್ರೈಲ ಮಲ್ಪರೆ ಆಪುಂಡು ರವಾ ಫ್ರೈಲ ಮಲ್ಪರೆ ಆಪುಂಡು ಉಂದೆನ ಯಾನ್ ಕಮ್ಮಿ ಎಣ್ಣೆ ಪಾಡ್ದು ಇಂಚೆನೆ ನೆಟ್ಟು ಫ್ರೈ ಮಲ್ತೊಂದುಲ್ಲೆ ಒಂಜಿ ಸೈಡ್ ಕಾಯ್ದಿನೇನು ತಿರ್ಕದ್ ಪಾಡೊಂದುಲ್ಲೆ ಒಂದು ಗೆಂಡುಡು ಕಾಯಿನ ಟೇಸ್ಟೇ ಬೇತೆ ಇಪ್ಪುಂಡು ನೆಕ್ ನಡು ನಡುಟು ಚೂರು ಬ್ರಷ್ಡ್ ಚೂರು ಎಣ್ಣೆ ತಾಗಾಡು ಜಾಸ್ತಿ ಎಣ್ಣೆ ಪಾಡ್ರೆಲ್ಲ ಬಲ್ಲಿ ನೆಕ್ ಇತ್ತೊಂದು ಕಾಯ್ದುಂಡು ಒಂಚಿ ಪ್ಲೇಟಿಗೆ ಎತ್ತೊಂದುಲ್ಲೆನ ನಿಕುಲ್ಲ ಇಂಚನವರ ಟ್ರೈ ಮಲ್ತುಲೆ ನಿಕುಲ್ ಮಲ್ತಿನ ಇಂಚನ್ ಪಂದಿಂಗ್ ಕಮೆಂಟ್ ಮಲ್ಪ್ಲೆ ಓಕೆ ಬಾಯ್.